ಹಾಯ್ ಗೈಸ್, ಯಾನ್ ನಿಖಲ ಹೋಸ್ಟ್. ಇನಿ ಹಾಕ್ಲಿಕ್ಕೆ ದಾಯ್ತ ಕಂಟೆಂಟ್ ಕಣತೆ ಬಂಡ ನಮ್ಮ ನಂಗೆ ಟೀಚರ್ ನಾಕ್ಲು ಪೂರ ಕಲ್ಪದು ಕೂಡ ತಿಪ್ಪೇರು. ಫುಲ್ ಫ್ಲ್ಯಾಟ್ ಆದ ಪೂರ ಕಲ್ಪದು ಕೂಡ ತಿಪ್ಪೇರು. ನಮ್ಮ ಒಂಜಿ ಐ ಕ್ಲಾಸ್ ಹೋದಾದ ಬೊಕ್ಕ ಐತ ಬಗ್ಗೆ ಜಾಸ್ತಿ ಅಂಕ್ಲಿ ನಮ್ಗೆ ಕಲ್ಪದು ಕೂಡ ತಿಪ್ಪೇರು. ಪಂಡ ಐತ ಅಂಚಿತ್ತಿನ ಕೆಲವೊಂದು ವಿಷಯದ ಬಗ್ಗೆ ಬೊಕ್ಕ ಕೆಲವೊಂದು ಮಿತ್ಸ್ ಇಪ್ಪುಂಡು. ನಮಕ್ ಹಿರಿಯಾಕಲು ಬಂದಿಪ್ಪೇರು ಬಯ್ಯನಗ ಆಡುಪರವಲ್ಲಿ ಪೂಜಾಲ್ ದೆಪ್ಪರವಲ್ಲಿ ಎಂದು ಉಗುರು ದೆಪ್ಪರವಲ್ಲಿ ಬನ್ಪುರ ಅಂಚ ಯಾನಿಕ್ಲೆ ಅಂಚಿತ್ತಿನ ಕೆಲವೊಂದು ಫ್ಲ್ಯಾಟ್ ಅದು ಬಂದು ಕೊಡ್ತೀನಿ ಅಂತ ಬಗ್ಗೆ ಕೆಲವೊಂದು ಪನ್ಪೇನೆ ಸುರುತ ಅದು ನಮ್ಮ ಐತ ಪನ್ಪುನ ನಮ್ಮ ಇತ್ತು ಆಕ್ಸಿಜನ್ ತಂದು ಕಾರ್ಬನ್ ಡೈಆಕ್ಸೈಡ್ ಪಿದೆ ಬಿಡಪ್ಪ ಅಂದು ಆಂಡ ನಿಜವಾದ ನಮ್ಮ ಆಕ್ಸಿಜನ್ ತಂದು ಕಾರ್ಬನ್ ಡೈಆಕ್ಸೈಡ್ನ ಮಾತ್ರ ಬಿಡ್ಪುನತ್ತು ನಮ್ಮ ದೆತೊನ್ನಾಗ ಉಲೈ ಆಕ್ಸಿಜನ್ ದೆತೊನ್ನಾಗ ಐತೊಟ್ಟಿಗೆ ಇಪ್ಪುನ ಚಿತ್ನ ನಮ್ಮ ಒಟ್ಟಿಗೆ ಇಪ್ಪುನ ಆಕ್ಸಿಜನ್ 20%, ನೈಟ್ರೋಜನ್ ಒಂಜಿ 17%, ಸಾರಿ ನೈಟ್ರೋಜನ್ 78%, ಐದು ಒಕ್ಕ ಕಾರ್ಬನ್ ಡೈಆಕ್ಸೈಡ್ ವಾತಾವರಣ ಇಪ್ಪುನ 0.035%. ಈ ಆಕ್ಸಿಜನ್ ಒಂದಿನ ಪೂರ ಎಲ್ಲ ನಮ್ಮ ಶ್ವಾಸಕ್ಕೆ ದೆತೊಂದುವ ಅವು ದೆತೊಂದಾದ ಬೊಕ್ಕ ಐದು ಬೊಕ್ಕ ನಮ್ಮ ದೇಹದ ಇದಾನೆ ಅಪ್ಪುದು ಬಂದಂಡ 4% ಆಕ್ಸಿಜನ್ ನಮ್ಮ ರಕ್ತನಾಳದೊಳಗೆ ಪೋಪುಂಡು. ಐತೊಟ್ಟಿಗೆ ನೈಟ್ರೋಜನ್ ತಂದೆ ಪೋಪುಂಡು. ಅಂಚ ಬೊಕ್ಕ ಪಿದಾಯಿ ಬಿಡ್ನಾಗ ಪೂರಲ್ನ ಪಿದಾಯಿ ಬಿಡ್ಪ ನಮ್ಮ 4% ಆಕ್ಸಿಜನ್ ಮಾತ್ರ ನಮ್ಮ ದೆತೊಂದು ಬಾಕಿದೇನು ಪೂರ ಪಿದಾಯಿ ಬಿಡ್ಪ. ಆಂಡ ನಂಗೆ ಟೀಚರ್ಸ್ನಾಗ ಕಲ್ಪದಿಪ್ಪನಾಗ ಖಾಲಿ ನಾರ್ಮಲ್ ಅದು ಫ್ಲ್ಯಾಟ್ ಅದು ಕಲ್ಪದು ಕೂಡ ತಿಪ್ಪೇರು. ಬೊಕ್ಕ ಹೆಚ್ಚೆಚ್ಚ ಕಲ್ತೊಂದು ಬೈಲಕ್ಕನೆ ಟೀಚರ್ಸ್ನಾಗೆಲ್ಲ ಜಾಸ್ತಿ ಕಲ್ಪೊಂದು ಹೋಗ್ಪೇರು. ಆಂಡ ಹೆಚ್ಚಿನವ್ರು ಪನ್ಪು ಜೇರಿದ್ದೇನೆ ಪೂರ ಮೆಡಿಕಲ್ ಫೀಲ್ಡ್ಗೆ ಹೋಯ್ನಾಕ್ಲೆ ಪೂರ ಪನ್ಪು ಕೂಡ ತಿಪ್ಪೇರು. ಬೊಕ್ಕ ನೆತ್ತ ಉಂಡಂದಾಂಡ ಬೊಕ್ಕ ಕೆಲವು ರಡ್ಡು ಸುಲಿ ಬತ್ತಿಪ್ಪುಂಡು. ಕರೆಕ್ಟ್ ಕೆಲವರು ಇತ್ತ ಇದೆ ನಮ್ಮ ಊರು ಪೂರ ಬಾರಿ ಜಾಸ್ತಿ ಎಂದಿಪ್ಪುಂಡು. ರಡ್ಡು ಸುಲಿತಿನಾಗ ರಡ್ಡು ಮದ್ವೆ ಹಾಕೊಂಡು ಅಜ್ಜಾವು ನಿಜ್ಜಾವು ಪೂರ ಮಿಸ್ ಉಂಡು ಸುಮಾರು. ಆಂಡ ರಡ್ಡು ಸುಲಿ ದಾಯಕ ಬರ್ಪುಂಡು ಮಂಡ ಈಗ ಸೈಂಟಿಫಿಕ್ ರೀಸನ್ಲು ಉಂಡು. ಇತ್ತ ಅವೇ ರಡ್ಡು ಸುಲಿತ ಬಗ್ಗೆ ಯೂಟ್ಯೂಬ್ ಬಿಡ್ಬೋದು ಸರ್ಚ್ ಮಾಡ್ತಾರಂಡ ಅತ್ತನ ಊರಂಡ ಜ್ಯೋತಿಷರು ಪೂರ ಕೇಂದ್ರಂಡ ಸುಮಾರು ಪರಿಹಾರ ಆಯ್ಕೆ ಅವು ಅನ್ಪುಲಿ ಒಂದು ಅನ್ಪುಲಿ ಅವು ಆಯ್ಗೆ ಆಗ ಆಚಾರ ದೋಸ ಉಂಡು ಅವು ಉಂಡು ಒಂದುಂಡು ಆಯ್ ಹಠ ಮಾರಿ ಅಂಚ ಪೂರ ಪೂರ ಅನ್ಪೇರಿ. ಆಂಡ ಈ ಅವು ಸೈಂಟಿಫಿಕ್ ಆದ ಪ್ರೂವ್ ಆತಿಜಿ ದಾಯ ಬಣ್ಣದ ತರೆತ ಅವಳು ದಾಯ ರಿಂಗ್ಸ್ ಅವು ಅತ್ತಂಡ ರಿಂಗ್ ಹೋಲ್ ದಾಯ ಉಂದಾಪನಂದು ಮಂಡ ಆಯ್ಕೆ ಇಂಗ್ಲೀಷ್ ಪನ್ಪೇರು ಹೇರ್ ಹೋಲ್ಸ್ ಪನ್ಪೇರು. ಈ ಹೇರ್ ಹೋಲ್ಸ್ ದಾಯ ಪ್ರೊಡ್ಯೂಸ್ ಆಪನಂದು ಮಂಡ ನಮ್ಮ ಪುಟ್ಟನಾಗನೆ ನಮ್ಮ ಜೆನೆಟಿಕ್ ಬತ್ತಿಪ್ಪುಂಡು ಅವು ಇಂಚನೆ ಕೂಜಲ್ ಬರೋಡು ಒಂದು ಮಣ್ಣದು ಒಂಥರ ರೌಂಡ್ ಶೇಪ್ಡು ಬತ್ತಿಪ್ಪುನ ಐಟ್ ತರೆಟ್ ಅಂಚ ಕೆಲವರಿಗೆ ರಡ್ಲ ಬತ್ತಿಪ್ಪುಂಡು, ಕೆಲವರಿಗೆ ಒಂಜಿ ಎಪ್ಪುಂಡು, ಕೆಲವರಿಗೆ ಮೂಜಿಲು ಎಪ್ಪುಂಡು. ಅಂಚ ಒರಿಯರೇನೋ ಒಂಜಿ ಇಪ್ಪುಂಡು. ಒಂದು ನಂಗೆ ನರಮನೆಲೆಗೆ ಮಾತ್ರ ಅತ್ತು ಪ್ರಾಣಿಲೆಗೆ ಎಪ್ಪುಂಡು ಕೆಲವು. ಅಂಚ ಕೆಲವು ಈ ಪಿದಾಯುರುಡು ಪೂರ ಕೆಲವೊಂದು ಕುದುರೆನು ಪೂರ ದೆದೊಂಡ್ರ ಪೋಯರ್ನಾಂಡ ಅವಳು ಎಂಚೆಪ್ಪುಂಡು ಅಂಡ ಕುದುರೆದ ಕೆಕ್ಕಿಲ್ದಾಗ ಆಯ್ತಲ್ಲ ರಿಂಗ್ಸ್ ಇತ್ತಂದಾಂಡ ಆಯ್ಗ ದೆತೊಣ್ಣೆ ಗೆಡ್ಡೆ ಕಣ್ಣದಲ್ಪ ಪೂರ ರಿಂಗ್ಸ್ ಇತ್ತಂದಾಂಡ ಆಯ್ಗ ಇಲ್ಲದ ದೆತೊಣ್ಣೆಯಾಗ ಹಾಲು ಅಂಚ ಪೂರ ಇಪ್ಪುಂಡು. ಅವು ಈತ ತರೆಟ್ ರಿಂಗ್ಸ್ ಸುಲಿ ಇತ್ತಂದಾಂಡ ರಡ್ಡು ಸುಲಿ ಇತ್ತಂದಾಂಡ ರಡ್ಡು ಮದ್ಮೆ ಹಾಕೊಂಡು ಪೂರ ಅವು ಪೂರ ಪೊಕ್ಕಡೆ ಐದು ಒಕ್ಕ ಬೊಕ್ಕೊಂಜಿ ವಿಷಯ ಮಂಡಂದಾಂಡ ನಮ್ಮ ಇತ್ತ ಬುಲ್ಪುನಗ ಕೆಲವರು ಬುಲ್ಪುನಗ ನಮ್ಮ ಇಂಜ ಅನ್ಪ ಕನ್ನಡ ಮಾತ್ರ ನೀರು ಬರ್ಪುನತ್ತು, ಕೆಲವರಿಗೆ ಮುಂಕುಡ್ಲ ನೀರು ಬರ್ಪುಂಡು. ನನಗೆ ಬೇತೇನೆ ಹೇಳ್ಚಿ ಕನ್ನಡ ಮಾತ್ರ ನೀರು ಬರ್ಪುನತ್ತು ಮುಂಕುಡ್ಲ ನೀರು ಬರ್ಪುಂಡು. ಈತ ಪಿಚ್ಚಾಡ್ ಬರೋದು ಓಡು ಕೆಲವರಿಗೆ ಟಿಶ್ಯೂ ಪೇಪರ್ ಬರೋದು ಎತ್ತು ಕೊರ್ಪೇರು ಬುಲ್ಪುನಾಗ ಅದು ದಾಯ ಬಂಡಂದಾಂಡ ನಮ್ಮ ಕನ್ನದ ಅಲ್ಪಲ ಒಂಜಿ ಕನ್ನದ ಅಲ್ಪಲ ಒಂಜಿ ಹೋಲ್ ಸಿಪ್ಪುಂಡು. ಆ ಹೋಲ್ದ ಒಂದ್ಲೆ ಬುಧರ್ ಕಂಪೆ ಆಯ್ತಾ ಆಯ್ತು ಆ ಹೋಲ್ದ ಬುಧರ್ ಲ್ಯಾಕ್ ಆ್ಯಂಡ್ ಟ್ವೆಲ್ ಪಂಕ್ಟ ಅಂದು ಆ ಹೋಲು ಇತ್ತಿನ ಹಿಡ್ದ ಹತ್ರ ನಮ್ಮ ಕನ್ನಡ ಬತ್ತಿನ ನೀರು ಆ ಹೋಲ್ ಹಿಡ್ದ ಹತ್ರ ಮುಂಕು ಬರ್ಪುಂಡು. ಅವು ಶೀತ ಒಂದು ಬುರತ್ತು ಅವು ಬಂಡಂದಾಂಡ ಕನ್ನಡ ಇತ್ತಿನ ನೀರು ಅಂಚರ್ದ ಹತ್ರ ಬರ್ಪುಣ ತಂದೆ ಬೊಕ್ಕಂಜಿ ಎಂಜಿನ ಬಂಡಂದಾಂಡ ಇತ್ತೆ ನಮಕ್ ಮಾತಾಡಲ ಪೆಟ್ಟಿಗೆ ಪೋಯಿನಾಗ ಮಾತ್ರ ಅತ್ತೆ ಪೆಟ್ಟದ ಗಾಯ ಬುರ ಇಪ್ಪುನ. ನಮಕ್ಲ ಪೆಟ್ಟದ ಗಾಯ ಉಂಡು ಪುಟ್ಟೊಂದು ಬಣ್ಣನೇ ನಂಕಲ ಒಂಜಿ ಪೆಟ್ಟದ ಗಾಯ ಆದೇ ಇಪ್ಪುಂಡು. ಅವು ಈ ಬೂಲೋಕೊಟ್ಟು ಮಾತೇನೆ ಏರು ಬಿಟ್ಟುದು ಇತ್ತೆನೆಲ್ಲ ಆಗ ಒಂಜಿ ಪೆಟ್ಟದ ಗಾಯ ಇಪ್ಪುಂಡು. ಗೊತ್ತಾಯ್ತು ನಿಕ್ಲೆ ದಾಯ್ತಂದು ಆ ದಾಯ್ತ ಮಂಡಂದಾಂಡ ಆಯನ ಬಂಜಿದ ಕರಳು ಪಂಡ ನಮ್ಮ ಪೂವಲು ಅನ್ಪತಿ ಆ ಪೂವಲು ನಮ್ಮ ಪುಟ್ಟೊಂದು ಬಣ್ಣಾಗ ಅಪ್ಪೆಡ್ದು ಬಾಲೆಗ್ ಒಂಜಿ ಕನೆಕ್ಷನ್ ಇಪ್ಪುಂಡು ಆ ಪೂವಲುದ ಮುಖಾಂತರ. ಅಪ್ಪ ಎಂಜ ತಿನ್ಪಲ ಅವೇನು ಪೂರ ಒಂದು ಅನ್ಪುನಂಚ ಅವೇನೇ ಕಟ್ಟು ಮನ್ಪೇರು ಅವ್ರು ಸುರೂತ ಗಾಯ ನಂಕ ಅವೇ ಪೆಟ್ಟು ಗಾಯ ಐದು ಒಕ್ಕ ಅವು ದಾಯ ಈ ಜೋಕುಲು ಪೂರ ಪಿದಾಯಿ ಬತ್ತಿ ಬೆಟ್ಟಿಗೆ ದಾಯ ಬುಲ್ಪುಣ ಮಂಡಂದಾಂಡ ಆಟುಯಾರಿಗ್ಲ ಬಾಲೆ ಪಿದಾಯಿ ಬತ್ತದೊಕ್ಕ ಆಕ್ಸಿಜನ್ ದೆತೊಂಡು ವಾತಾವರಣ ಡಿಪ್ನ ಆಕ್ಸಿಜನ್ ದೆತೊಂಡು ನಮಗೆ ಪೊರ್ತುಗು ಆ ಬಾಲೆ ಬೇತೆನೆ ಫೀಲ್ ಮಂತೊಂಡು ಆ ಪೊರ್ತುಗು ಆ ಬಾಲೆ ಜೋರು ಬುಲಿಪುಣ. ಬೊಕ್ಕ ಕೆಲವು ಬಾಲೆಲು ಬುಲಿಪುಜ ಐಕ್ ಕೂತ ಮಂಡೆ ಮಂತದ ಬೇರೆ ಪೂರ ಪೆಟ್ಟು ಮಾಡಬೇರು. ಒಂದು ಈ ವಿಡಿಯೋಡು ನೆಕ್ಸ್ಟ್ ವಿಡಿಯೋಡು
ನಲ್ಲಾತ್ ಹೊಸ ಹೊಸ ಕಂಟೆಂಟ್ ನಿಕ್ಲು ಎದುರು ಕಣಪೆ ಹೆಂಗೆ ಸಪೋರ್ಟ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಇಂಚೆನ್ ಸಪೋರ್ಟ್ ಮಾಡ್ತಾರಂದಲ್ಲ ಹೆಂಗೆ ನಲ್ಲಾತ್ ವೀಡಿಯೋ ಅನ್ಪರ ಉಮೇದ್ ಬರ್ಪುಂಡು. ಓಕೆ ಫ್ರೆಂಡ್ಸ್, ಬಾಯ್.